ಸ್ವಾಮ್ಯ ಪೆಲಕೇಸರಿ ಪವಿತ್ರವಾಯಿನ ತುಳುವನಾಡದ ಮಣ್ಣು ನಾಗನಡೆ ಸರ್ಪಜಡೆ ಪವಿತ್ರವಾಯಿನ ಮಣ್ಣಡೆ ಅಧಿಕಾರಡು ಮೆರೊಂದು ಬತ್ತಿಂಚಿತ್ತನ ಜಲ ತುದು ನೆಲ ಒಂದು ಬತ್ತಿಂಚಿತ್ತನ ಹೊರ್ತೆಪ್ಪೆ ಉಳ್ಳಾಲ್ದಿನ ಚಿತ್ತೂರು ನೆನವಾರಿಗೆ ಮನ್ಪ ಒಂದು ಗ್ರಾಮಗು ಬನ್ನಗ ಗ್ರಾಮಡು ಮೇರೆ ಒಂದು ಬತ್ತಿಂಚಿತ್ತನ ಅಪ್ಪೆ ಉಳ್ಳಾಲ್ದಿ ಮಂಗಳಾಂಬಿಕೆನ ಚಿತ್ತೂರು ದುಂಬತ್ತ ದೀಪ ಒಂದು ಮುಖ್ಯ ಪ್ರಾಣ ದೇವರನ ಆಧಾರನ ಪತ್ತೊಂದು ತಡ್ಯದ ಪರಮ ಪವಿತ್ರವಾಯಿನ ಮಣ್ಣಗ ಬನ್ನಗ ಅಪ್ಪೆ ಉಳ್ಳಾಲ್ದಿ ಭ್ರಮರಾಂಬಿಕೆನ ಧರ್ಮನು ದುಂಬತ್ತ ದೀಪ ಒಂದು ಮಣಿಪಂದಿನ ಮಣ್ಣಡು ಮಣಿಪಂದಿನ ದೇವರ ಅಪ್ಪೆ ಉಳ್ಳಾಲ್ದಿ ಅದು ಪೋಂಡಲ ಅರಣ ಒಂಜಿ ಮೋನೆದ ಅಡ್ಡು ಕಣ್ಣಿತ್ತಿಲಕ ಧರ್ಮದೇವತೆ ಪಾಸಾನ ಮೂರ್ತಿ ಕಲ್ಲುಟ್ಟಿನಲ ಮಂತ್ರದೇವತೆಲ್ಲ ನೆನವಾರಿಗೆ ಮನ್ಪ ಒಂದು ದೇವೇರ್ಲ ಕಂತಿನ ಸತ್ಯ ಮೂಲಮೈ ಸಂದಾಯನ ಪಂತನು ದುಂಬತ್ತ ದೀಪ ಒಂದು ಗುಳಿಗನಲ ಸಾರ್ಲ ಬಟ್ಟದಾಯನಲ ಒಂಜಿ ನಿರ್ಪುನು ದುಂಬತ್ತ ದೀಪ ಒಂದು ಇಡೀ ಗ್ರಾಮದ ಆರಾಧನೆ ಕರ್ತೊಂದು ಬತ್ತಿಂಚಿತ್ತನ ಗ್ರಾಮದ ಮೇಲೆ ಒಂದು ಬತ್ತಿಂಚಿತ್ತನ ಅರಸು ವೈದ್ಯನಾಥ ಜುಮಾಜುಮಾದಿ ಬಂಟೆ ಅಂಚನೆ ಕರಣೆಗಾತೊಂದು ಬತ್ತಿಂಚಿತ್ತನ ದೈವರಾಜ ಕೊರದಬ್ಬು ಅಂಚನೆ ಕುಲಕ್ಕು ಮೇರೆ ಒಂದು ಬತ್ತಿಂಚಿತ್ತನ ಸತ್ಯಸಾರ ಮುಪ್ಪನ್ನೇರ ಧರ್ಮದ ದುಂಬತ್ತ ದೀಪ ಒಂದು ಗ್ರಾಮದ ಮೇಲೆ ಒಂದು ಬತ್ತಿಂಚಿತ್ತನ ನಾಗದೇವನ ಪಂತನು ಮಾತ ದುಂಬತ್ತ ದೀಪ ಒಂದು ಪವಿತ್ರವಾಯಿನ ನವರಾತ್ರಿ ದಿನ ಕರಿದು ಇನಿತಾತ ಪುರ್ತರು ಇನ್ನೊಂದು ಪವಿತ್ರವಾಯಿನ ದಿನ ಒಂದು ಮನ್ಪ ಒಂದು ಅಪ್ಪೆಲೆಕ್ಕೇಸರಿಗೆ ತಡ್ಡದ ಪರಮ ಪವಿತ್ರವಾಯಿನ ಮನ್ನಡೆ ಮೆರೊಂದು ಬತ್ತಿಂಚಿತ್ತನ ಅಪ್ಪೆಗೆ ಸರ್ವೇರ್ಲಿತದ ಮಲ್ಪನ ಚಿತ್ರ ಭಕ್ತಿದ ಪ್ರಾರ್ಥನೆ ಅಕ್ಕ ಸ್ವಾಮಿ ಅಪ್ಪೆಲೆಕ್ಕೇಸಿರಿ ಯಾವ ಕಾಲದ ಮನ್ನ ಯಾವ ಕಾಲದ ಮಯನ ಯಾವ ಒಂಜಿ ಕಾಲೋಡು ಭೂಮಿ ತುಕ್ಕಂದ ದೈವ ಕನ್ಯಾವಲೆಕ್ಕೇಸಿರಿ ಮನ್ಪನ ಪುರಾಪನೆ ಧಾರಣೆ ಮನ್ಪ ಒಂದು ಭೂಮಿ ಉಂಡಾನಾಗ ಉಂಡಾತಿನ ಸತ್ಯ ಮನ್ಪ ಒಂದು ಆನಿದ ಕಾಲೋಡು ಉಂಡಾತಿನ ಸತ್ಯ ಆ ಕಾಲ ಕರಿದು ಬೋಂಡಲ ಹಲವಾರು ಜಾಗಡಿ ಕೆಲವಾರು ಪುಣ್ಯ ಪುಂಚలను ಮಾದ ನಿರ್ಮಾಣ ಮನ್ಪ ಒಂದು ಗಂಗೆ ಮದಿಮಾಲ ಗೌರಿ ಮದಿಮಾಲ ಕಟ್ಟನು ದುಂಬತ್ತ ದೀಪ ಒಂದು ಭಾನುಸೇನವರ ಕಟ್ಟನು ದುಂಬತ್ತ ದೀಪ ಒಂದು ಹಲವಾರು ಜಾಗಡಿ ಕೆಲವಾರು ಪುಣ್ಯ ಪುಂಚಗಳನ್ನು ನಿರ್ಮಿತ ಮನ್ಪ ಒಂದು ಅಪ್ಪ ಉಳ್ಳಾಲ್ದಿನ ಒಂದೊಂದು ಸನ್ನಿಧಾನೋಡು ಯಾವ ಕಾಲೋಡು ಊರುದ ಉಂಗುಸ ಅರಲ್ದ ಮಹಾಶಿಸ್ತನ ಜಡೆ ಪಂಪ್ನವು ಮಿತ್ತು ಸ್ವಾಮಿಗೆ ತೀರ್ಥಭೂಮಿಗೆ ಮಾಯನಿಕ್ಕು ಗೋಚಾರೆತ್ತಿನವು ಆನಿದ ಕಾಲೋಡು ಕಾಲ ಕರಿಯೊಂದು ಪೋಂಡುಂದಾಂಡಲ ಇಡೀ ಮಣ್ಣೆ ಚರ ಒಂದು ಪೋಂಡಲ ಪೊರ್ತುನು ನಿಕುಲ್ಲ ಕಾತರಿ ಇಡೀ ಸಂಸಾರ ಕಾತೊಂದು ಬತ್ತಿಂಚಿತ್ತನ ಪೊರ್ತು ಸಂದರ್ಭಡು ಈ ಒಂಜಿ ಪವಿತ್ರವಾಯಿನ ಜಾಗಿನ ಮನ್ಪ ಒಂದು ಇನ್ನೊಂದು ಜಾಗೆಡ್ ಹಲವಾರು ಸೇವೆಯನ್ನು ಮಾತ್ರ ದೆತ್ತೊಂದು ಬತ್ತಿಂಚಿತ್ತನ ಸತ್ಯೊಳ್ನಿಕೂರು ಇನಿತಾತು ಪೊರ್ತರು ಕಾಲಾವಧಿ ಪೋತನು ವರ್ಷಾವಧಿ ಬತ್ತನು ವರ್ಷಾವಧಿ ಪೋತು ಕಾಲಾವಧಿ ಬನ್ನಗ ನವರಾತ್ರದ ಪುಣ್ಯದ ದಿನ ಅಪ್ಪೆ ಉಳ್ಳಾಲ್ದಿ ವರ್ಮ ದಿನದ ಸೇವೆಯಲ್ಲಿ ನಡೆತದೆ ಅರ್ನ ಜಲಕದ ಬಲಿ ಪೂರ ಕೋಡದಾತ ದಿನಕ್ಕೆ ನಡತ ಬರ್ತದೆ ಇನಿತಾತು ಪೊರ್ತರು ರಾಜ್ಯಂದೈವಾದ ಮೇರೆ ಒಂದು ಬತ್ತಿಂಚಿತ್ತನ ಅಪ್ಪೆಲೆಕ್ಕೇಸರಿಗೆ ಗಗ್ಗಾರ ಗೋಪಾವುಡು ಅರ್ಣ ಒಂಜಿ ಪೊರ್ಲುದ ರೂಪನು ತೂವೋಡು ಅರೆಗೊಂಜಿ ಗಿಂಡೆ ಪೇರನು ಕೊರಡು ಬಂದ ಅಪೇಕ್ಷಣೆ ದೀಪ ಒಂದು ದೀಪಾಯಿನ ದಿನಮಾನ ಸುರುಮುಹೂರ್ತರು ಪೊತ್ತಾಯಿನ ನಂದಾಲ ದೀಪಾಯಿನ ಸೃಷ್ಟಿಗೆ ನಿನ್ನ ನಡೆದ ಮಾನೆಗೆ ಕೊರ್ಪಾಯಿನ ಚಿತ್ರ ಓಲೆ ಆ ಪ್ರಕಾರವಾದ ಆರ್ಬದದ ಓಲಗಾಯಿನ ಚಿತ್ರ ಪೊರ್ತು ಸಂದರ್ಭಡು ಅರೆಗೋರಿನ ಚಿತ್ತನ ಎನ್ನ ಪಡಿಯರಿ ಮೀಪಾಯಿನ ನೀರಡಿ ತುತ್ತಾಯಿನ ಮಡಿದಲ್ಲಿ ಅನೇಕ ರೈತದ ತಪ್ಪಿತ್ತು ತಪ್ಪಿನ ಪೂರ ದೂರ ಮಂತ್ ಕೊರಲಪ್ಪೆ ಈ ಒಂಜಿ ಪೊರ್ತುಗಳಿಗೆ ತಡ್ಡೆಡು ಮೇರೆ ಒಂದು ಬತ್ತಿನ ಚಿತ್ರ ನಿನ್ನ ಇಡೀ ಭಕ್ತವನ್ನು ಇತ್ತಿದ ಪ್ರಾರ್ಥನೆ ಮನ್ಪುಣ ಚಿತ್ರ ಪೊರ್ತುಗಳಿಗೆ ವಿಶ್ವತ್ತಿನ ವಿಷ್ಣುಗರುಡನ ಬಾಯಿಗೆ ಅಪಾರ ಮಂತಲ್ಲ ಅಮೃತ ಸಿರಿಗಿಂಡಿನ ದುಂಬತ್ತ ದೀಪವಲ್ಲ ಭ್ರಮರಾಂಬಿಕೆ ಅಪ್ಪೆಗೆ ಮಾಯದ ಭೇಟಿನ ಗೊರ್ಪ ಒಂದು ಇಡೀ ತಡ್ಡೆದ ನಿನ್ನ ಒಂದು ಜವನೇರ ಮಲ್ಪನ ಚಿತ್ತನ ಪಾರಿನ ದುಂಬತ್ತ ದೀಪವಲ್ಲ ಭಾನುಸೇನೆಯವರ ಕಟ್ಟಣ ದುಂಬತ್ತ ದೀಪವಲ್ಲ ಅಪ್ಪೆ ಆಕಾಶ ಬಿಡ್ಲ ಭೂಮಂಡಲಡಾವನ್ಲ ಭೂಮಂಡಲನು ಬಿಡ್ಲ ಅಪ್ಪೆ ಉಳ್ಳಾದಿನ ಗರ್ಭಗುಂಡಡಾವನ್ಲ ಅಪ್ಪೆ ಉಳ್ಳಾದಿನ ಗರ್ಭಗುಂಡನು ಬಿಡ್ಲ ನಿನ್ನ ಇಡೀ ಭಕ್ತಿಯರ ಪತ್ತಿನ ಚಿತ್ರ ಪೂವರಿಟಾವನ್ಲ ಪತ್ತೇರನ ಪೂವರಿನ ಬಿಡ್ಲಪ್ಪ ಎಂಕಲ್ ಲೆಕ್ಕನೆ ಅಪ್ಪೆ ಬೆದ್ದಿ ಮಾನವ ನಿತ್ಯ ವ್ಯಕ್ತಿನ ವಿತ್ತು ಶಕ್ತಿಯ ಒಂದು ಪತ್ತಿಪೂರ್ಣ ಪದ್ನಾಜಿ ಕಲಿಸಿ ಪರಿಪೂರ್ಣ ಅಲ್ಲ ಅಂತ ಪ್ರಾರ್ಥನೆ ಅಪ್ಪ